ഹായ് പറഞ്ഞോടു. ഹായ്. എഞ്ചൊല്ലാറ് ഹായ്. എഞ്ചൊല്ലാറ് കേൾലെ ಎಂಚ ಉಲ್ಲಾರು ಮಂಜಲ್ದ ಇರತ್ತ ಅಡ್ಡೆ ರೆಡಿ ಆತಂಡು ಒಂಜಿ ಇರೆಕ್ ₹4 ಅವಲ ಈತ್ ಮಲ್ಲ ಇರೆಜ್ಜಿ ಎಲೆಲ್ಯ ಇತ್ತೆ ಇಲ್ಲೆ ಇರೆ ಐಕ್ ₹4 ಮಾರೆ ಒಂಜಿ ಇರೆಕ್ ಇಂದು ಎಂಕ್ಲೆ ಧರ್ಮೋಗ ಎಂಕ್ಲ ಇಲ್ಲದವುಲ ಪಿರವಾತಿ ನಾವು ಇಂದು ಎನ್ನ ಮದಿಮೆದ ಟೈಮ್ ಒಟ್ಟು ಪಾರ್ದಿನಿ ಒಂದು ಸಾಲ ಅದು ನಡ್ನೊಂಡತೆ ನಾನು ಕಟ್ಟಿಂಗ್ಸ್ ಮಲ್ ತೊಗೊಂಡು ಪೋಡು ಅಪ್ಪ ಅದು ತುಯ್ಯರೆ ಪೊರ್ಲು ತುಲೆ. ಎಸ್ ಫೈನಲಿ ಅಡ್ಡೆ ತಿನ್ಪುನಂಚಿನ ಪೊರ್ತು ವಾ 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 ಬೆಲ್ಲದಂದು ತುಲೆ ಲಚ್ಚು ಕಾತೊಂದುಲ್ಲ ತಿನಿಯರೆ ಅದು ಚುಬ್ಬ್ಯಕ್ಕನಿಲ್ಲಾಗ ಬತ್ತ ಅಂದ ಚುಬ್ಬ್ಯಕ್ಕನ ಅಕ್ಕ ತುಳಸೆಕ್ಕ ಹಾಯ್ ಅನ್ಪುಲೆ ಸಮಯಣ್ಣ ವ್ಲಾಗ್ಡ್ ಬರಂದೆ ಹೂವಕ್ಕನ ಮಗಲತ್ತು ಅಪ್ಯಕ್ಕನ ಮಗಲೆ ಹಾಯ್ ಮಾತರಿಗಳ ನಮಸ್ತೆ. ಸೊ ಅಂಚನೆ ನಾಗರ ಪಂಚಮದ ಶುಭಾಶಯ. ಇನಿಕೆ ವ್ಲಾಗ್ ಮಲ್ಪುಗ ಪಡದಿನಿ ಬೊಲ್ಪುಗೆ ವ್ಲಾಗ್ ಸ್ಟಾರ್ಟ್ ಮಾಡಿದೆ എന്നൊട്ടിಗೆ ಲಚ್ಚಲಲ್ಲ. ಹಾಯ್ ಮಂಪು ಮಗ, ಹಾಯ್ ಮಂಪು, ಹಾಯ್ ಹಾಯ್ ಮಂಪುಲೆ ಪಲ್ಲೆ ಹಾಯ್ ಆತೆ. ಸೊ ಇನಿ ಬೊಲ್ಪಗೆ ವ್ಲಾಗ್ ಸ್ಟಾರ್ಟ್ ಮಾಡಿದೆ. ಆಲ್ರೆಡಿ ಅಮ್ಮ ನಾಗನ ಬನಕ್ಕೆ ಪೋತೇರು ಎಂಕ್ಲಿಗೆ ಕುಟುಂಬಡ್ ಮತ್ತು ಇಸ್ತೆತ್ತು ಎಂಕ್ಲಿಗೆ ಏಪ್ರಿಲ್ ಮೇ ಟೈಮ್ ಕುಟುಂಬಡ್ ಪೇರ್ ಮಾಡ್ತಾರೆ. ಸೊ ಇನಿ ಊರ್ದೇಕ ಅಮ್ಮ ಪೋತೇರು ಬಲ್ದುಲೆ ಅಲ್ಲೇನು ತೋಜ ಅವರಿಗೆ ಸೊ ಐಕದು ಮೇರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ. ದಯವಂತ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿ ವಿಡಿಯೋ ತುಲೆ ಅಂಚನೆ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ಬಿಡ್ಲೆ ಪನ್ನೊಂದು ಬಲನಿದೆ ವ್ಲಾಗ್ ಶುರು ಮಾಡ್ಬೋದ. ಅಂತೆ ತೋಜ ಅವಡಿಗೆ ಬೆತ್ತಪತ್ತೊಂದು ಹಾಕೊಂಡು ಲಲ್ಮಲು ಜಾತ ಮಗ ಏರ್ಲಿಜ್ಜೆ ಎಂಕಲ್ ರಡ್ಜನೊಲ್ಲಿಲ್ಲ ಅಲ್ಲಿ. ಸೊ ಬಲೇನು ಪತ್ತೊಂದು ಬರ್ಸಾಗ ಪಾರ ಆಪುಜಿ ಮುಲ್ಪ ನಡತ್ತೊಂದು ಪೋಡು ಅಂಚಾದ ಎಂಕ್ ಜನ ಬಾಕಿ ಆತ. ಬಾಯ್ ಬಾಯ್. ಹಾಯ್ ಪನೋಡು. ಹಾಯ್. ಎಂಚೊಲ್ಲಾರು ಹಾಯ್. ಎಂಚೊಲ್ಲಾರು ಕೇಳ್ಲೆ ಎಂಚ ಉಲ್ಲಾರು ಹಾಯ್. ಹಾಯ್ ಗೊತ್ತಾಂಡೆ ಎಂಚ ಉಲ್ಲಾರು ಕೇಳ್ಲೆ ಬಾಬ ಎಂಚೊಂಡು ಬಾಬನೇ ಇರು ಪಲ್ಲೆ ಬಾಬ ತಾ ಪಲ್ಲೆ ಮಗ ಪಲ್ಲೆ ಬಾಬತಾ ಬಾಬನೇರು ಬಾಬನೇ ಎಂಚೊಲ್ಲರು ಕೇಳ್ಲೆ ಎಂಚೊಲ್ಲರು ಮಾತಿರ್ಲ ಸೌಖ್ಯನಾ ಕೇಳ್ಲೆ ಚಾ ಪರಿಯಾರೆ ಕೇಳ್ಲೆ ಕೇಳ್ಲೆ ಮಗ ಚಾ ಪರಿಯಾರೆ ಕೇಳ್ನೆ ಚಾ ಪರಿಯಾರೆ ಕೇಳಪ್ಪ. ಅದೇ ಅಲ್ಲೊಂಜಿ ಗೊಂಬೆದ ಮಂತನ ಅವಸ್ಥೆ ತುಲೆಗೆ ಅಲ್ಲ ಗೊಂಬೆ ಪಿರೊಂಜಿ ಪೊಸತ್ತುಂಡು. ಹಾಯ್ ಇದ್ನ ಉಂಡಪ್ಪ ಬಾಬಾ ಕನಲೆ ಪೋಲೆ ಬಾಬಾ ಬಾಬು ಉಲ ಇಂಡು ಕನ್ನಲೆ ಪೋಲೆ ಲಚ್ಚು ಲಚ್ಚು ಇದ್ನ ಬಾಬು ಉಲ ಇಂಡು ಕನ್ನಲೆ ಪೂಲೆ ಕನ್ನಲೆ ಗುಡ್ಡು ಬಾಬಾ. ಸೊ ಈ ಕಡೆ ಪಂಡೆ ಅನಿಕ್ಲೆಡ ಇಂಕ್ಲ ಊರುಡು ಬನಕ್ಕೆ ಪೋತೇರ ಅಮ್ಮ ಕುಟುಂಬದಕ್ಕೆ ಪಾರಜ್ಜಿ ಅವು ಏಪಲ ವರ್ಷಗಳ ಏಪ್ರಿಲ್ ಮೇ ಆ ಟೈಮ್ಡ್ ಆಪುನು ಇತ್ತೆ ನಾಗರ ಪಂಚಮಿ ಪಂಡದ ಅಮ್ಮ ಬೊಲ್ಪುಗೆ ಪೋತೇರು ಅಲ್ಲಿ ಬಲ್ತಲ್ಲೇ ಅಂಚಾದು ಅಡ್ಡಿಯ ಪೂರ ಕೋಡೆ ರಾತ್ರಿಡೆ ಮಲ್ದೇರು ನನ್ನ ಅಮ್ಮ ಪೂರ ಅಲ್ಪ ಪೋದು ತೀರ್ಥ ಮತ್ತು ಕನತದ ಆಯಿ ಬೊಕ್ಕ ಆ ಅಡ್ಡಿಯೇನು ತಿನ್ಪುನೆಂಕಲು ಆತ್ನೆರ ತಿಂಗರೆ ಜನಕ್ಕೆ ತೂಪದ ಅಡ್ಡಿಯೆ ದೇ ಬತ್ತಲ್ಲ ಕಿನ್ನಿ ಕುಚಿ ಕುಚಿ ಒಂದು ಲಚ್ಚುನ ಬಾಬಾ ಅಲ್ಲಿಗೆ ಬರ್ಡೇಗೆ ಗಿಫ್ಟ್ ಕೊಡ್ತೀನಿ ಗಿಫ್ಟ್ ಕೊಡ್ತೀನಿ ಪನ್ ಸತ್ಯನ ನಪ್ಪಿಜ್ಜಿ ಬರ್ಡೇ ಗಿಫ್ಟ್ ತಿಕ್ಕಿನ ಒಂದು ಪಾತಿರ್ನದ ಮಗ ಲಚ್ಚಿನ ಬಾಬಾವು ಆಲಾಂಡ ಆ ಬಾಬಾ ಅಂಡು ದೊಡ್ಡೇ ಜನ ಜೋ ಮನ್ಪಲ್ಲ ಪಲ್ಲೆಂಪ ಲಚ್ಚು ಜೋ ಮಂಪ್ಲೆ ಕಂದಾಗ ಹಿರಿನ ಕಂದಾನೆ ಅವು ಬಾಬನ ಹಿರಿನ ಕಂದಾನೆ ತೋಪಲ್ಲೆ ಅಕ್ಲೆಗ ತೋಪಲ್ಲೆ ಮಗ ಎನ್ನ ಬಾಬಾ ಪಲ್ಲೆ ಪಲ್ಲೆ ಅಂಡೆ
ಎಸ್ ಮುರಣಿಯನ್ ಮೀಶೋದ ಹಾಲ್ ಪ್ಯಾಕ್ ಮಂತಿತ್ತೆ ಒಂದು ಕಿಚನ್ಗೆ ಒಂಜಿ ಟೈಲ್ಸ್ ತಲ ಈಗ ಅದೇ ತೊಂದೆ ಪಾಂಡದು ಒಂದು ಏದೆ ತುಲೆ ಎತ್ತಕ್ಕೆ ಶೋಕ್ ತೋಜುನ್ ತುಲೆ ಒಂದು ನನ್ನೆಲ್ಲ ಫಿಲ್ ಕವರ್ ಮನ್ಪರೆ ಉಂಡು ಅಂಚ ಅದೊಂದು ಪಾಡ್ ಒಂಚೂರು ಸರಿ ಆಯ್ತಜಿ ನಾನೊಂಜಿ ಕನಪ ಆಡೋದಿಲ್ಲ ಇಂಚಿಗಳ ಪಾಡೋಡು ಎಂಕ್ಲದಾದ ಪಂಡ ಇಲ್ಲದ ಉಲಾಯಿ ದಿಕ್ಕಿಯಲ್ದ ವ್ಯವಸ್ಥೆ ಪೂರ ಉಂಡು ತುಲೆ ಐಕೋಸ್ಕರ ಎಂಕ್ಲ ಇಲ್ಲಿ ಪೂರ ಇಂಚ ಕಿಚನ್ ಇಂಚ ಉಂಡು ಅಂಚ ಗ್ಯಾಸ್ ಮಲ್ಪನಲ್ಪ ಒಂಚೂರು ವೀಡಿಯೋಗೆ ಶೋಕ್ ಬಾರ್ಡ್ ಪಂದು ನಾನು ಇಂಚ ಪಾಡ್ಪದೆ ತುಲೆ ಮಂಜಲ್ದ ಇರತ್ತ ಅಡ್ಡೆ ರೆಡಿ ಆತಂಡು ಎಂಕ್ ಈತ್ ಪರ್ಬಡ್ ನಮ್ಮ ತುಳುನಾಡು ಏತ್ ಪರ್ಬ ಉಂಡು ತುಲೆ ಅವೆಟ್ ಎಂಕ್ ಇಂದು ಎಂಚಿನ ನಾಗರ ಪಂಚಮಿ ಪಂಡ ಮಸ್ತ್ ಇಷ್ಟ ದಯಬಲ್ಲೆ ಪೋಯರತ್ತು ಎಂಕ್ ಚೀಪೆದ ಅಡ್ಡೆ ತಿನ್ಯಾರ ಇಷ್ಟ ಅಂಚಾದ ಈ ಮಂಜಲ್ದಿರ ತಡ್ಡಿ ಎಂಚ ಮನ್ಪಣಿ ಪಂಡದ ನಿಕ್ಲಿಗೆ ಯೂಟ್ಯೂಬ್ಡು ಬೊಡಾಯಿನದು ವಿಡಿಯೋ ಉಂಡು ಸೊ ಯಾ ಮನ್ಪುಳಾಗ ತೆಜ್ಜಿ ಇದು ತಿನ್ನೋಡು ಕಾತೊಂದುಲ್ಲ ತೀರ್ಥ ಬೈಚಿ ನಾನಲ್ಲ ಇದೇನು ಮಂಟದಲ್ಲೇ ತಿನ್ಪ ಎಂಕಲು ಸೊ ಬೊಕ್ಕ ತೋಪ ಬೆನೆಕ್ಲೆಗ್ ತುಲೆ ಚೆಪ್ಪುಂಡು ಕೋಡೆಯಾನು ಸ್ಮಾರ್ಟ್ ರಿಲಯನ್ಸ್ಗೆ ಪೋದಿತ್ತೆ ಒಂಜಿ ಇರೆಕ್ ₹4 ಅವಲ ಈತ್ ಮಲ್ಲ ಇರೆಜ್ಜಿ ಎಲೆಲ್ಯ ಈತೈತೆ ಇಲ್ಲೇ ಇರೆ ಐಕ್ ₹4 ಮಾರೆ ಒಂಜಿ ಇರೆಕ್ ಎಂಕ್ಲೆ ಧರ್ಮೋಗ ಎಂಕ್ಲ ಇಲ್ಲದವುಲ ಪಿರವಾತಿ ನಾವು ಕೆಲವುದಕ್ಲೆ ಎಂಕ್ಲ ಇಲ್ಲದೆ ತೊಂದು ಪೋತೇರು ತುಲೆ ಆಯ್ತು ಒಂಜಿ ಸ್ಮೆಲ್ ಗಮ್ಮ ಬನೊಂದುಂಡು ತಿನ್ಕ ಆಪುಂಡು ಬೊಕ್ಕ ತಿನ್ನೋಡು ಪೊನ್ನಾಕ ಫುಲ್ ಬಿಸಿ ಗೊಂಬೇಡ ದಾತ ಕಂದ ದಾತ ಮಂಪುನು ಲಚ್ಚು ಚಿ ಪ್ಲಾಸ್ಟಿಕ್ ತಿನ್ರಜ್ಜಿ ಒಬಿ ಥೂ ಮಂಪ್ಲೆ ಥೂ ಹುಷಾರ್ ತಾಯಿ ಬಿಟ್ಲೆ ತಾಯಿ ಲಚ್ಚು ಹುಷಾರ್ ತಾಯಿ ಹಾ ಇനി ಒಂಚೂರು ಬರ್ಸ ಕಮ್ಮಿ ಉಂಡು ಬೊಲ್ಪು ಗೊರ ಧಾರಾಳ ಜತ್ತುಂಡು ಇತ್ತೆ ಒಂಚೂರು ಕಮ್ಮಿ ಉಂಡು ಅಂಚ ಅದು ವಿದಾಯ ಬರೆಯರ ಆಪಂತುಲೆ ಬೊಕ್ಕ ಕೆಲವು ಪಂಡರೆಂಡ ನಿಕ್ಲೆನ ಗಾರ್ಡನರ ತೋಪಲೆ ಪಂಡದು ಪನ್ಪುನಾತು ಮಲ್ಲದಾಲ ಗಾರ್ಡನ್ ಅತ್ತು ಏನ ಪಂಡ ನೊಂಜಿ ತುಲೆ ನೇನು ಶೋಕು ಕಟ್ಟಿಂಗ್ ಮಲ್ತೊಂದು ಉಪ್ಪೆ ಮೆಗ್ಗಿ ಯಾಂದಲ ನೇನು ಪೂರ ಮೇಂಟೈನ್ ಮನ್ಪುಜಿ ಹೆಂಗೆ ಕಾತು ಪೂರ ತಾಳ್ಮೇಲೆ ಇಜ್ಜಿ ಸೊ ತುಲೆ ಒಂದಿಕ್ಲೆ ನರ್ಸರಿ ತಿಕ್ಕುಂಡು ನೇನು ಮದಿಮೆದ ಟೈಮ್ ಒಟ್ಟು ಪಾರ್ದಿನಿ ಒಂದು ಸಾಲ ಅದು ನಡ್ನೊಂಡತ್ತೆ ನಾನು ಕಟ್ಟಿಂಗ್ಸ್ ಮಲ್ತು ಒಂದು ಪೋಡು ಅಪ್ಪಾಗ ತುಯ್ಯರೆ ಪೊರ್ಲು ತುಲೆ ಅವು ಪೂರ ನರ್ಸರಿ ತಿಕ್ಕೊಂಡು ಸೆಟ್ ಐನು ನಡಿ ಬೊಕ್ಕ ಐನು ಪಾಡಿ ಬೊಕ್ಕ ಅವು ಪಂತಿ ಸ್ಪ್ರೆಡ್ ಆನ್ ಬರ್ಪುಣ ಆತ ವಿಷಯ ಬತ್ತಲತ್ತ ಕಿನ್ನಿಲ ಬತ್ತಲ ಕಿನ್ನಿ ಗಂಟೆ ಗೊತ್ತುನೆತ್ತೆ ಬೊಲ್ಪುಗು 7 ಗಂಟೆಗೆ ವ್ಲಾಗ್ ಓಡಿಗೆ ಅಕ್ಕೆ ಓಯ್ ಓಡಿ ಪೊಯ್ ಇಲ್ಲಡಿ ಕೈಗೊಲ್ಲೆ ಆಪೆದ ಬಲಿ ಪೊಯ್ ಇಂದು ಎಂಕ್ಲೇನ ಇಲ್ಲಿ ಬೊಟ್ಟು ಪಾರ್ದಿಜ್ಜಿ ಬೊಲ್ಪು 7 ಗಂಟೆಗೆ ಸ್ಟಾರ್ಟ್ ಮಾಡಿದೆ ವ್ಲಾಗ್ ನನ್ನ ಮಗಳು ಬೊಟ್ಟು ದೆಪ್ಪಲಿಗೆ ಮಸ್ಸತಿ ಪನ್ನೊಂದುಪ್ಪೆ ಬೊಕ್ಕರನ ಪೊಕ್ಕಡೆ ಕಮೆಂಟ್ ಮಾಡಿದ್ರೆ ಹೋಚಿ ಓಕೆ ಏನ ಪಂಡ ಹೋಮ್ ಟೂರ್ ಮಲ್ಪಲೆ ಪಂದಿರ್ತಾರಿಯರು ಸೊ ಹೋಮ್ ಟೂರ್ ಮಲ್ಪರೆ ನಾನು ಆಲ್ರೆಡಿ ಹೋಮ್ ಟೂರ್ ಮಲ್ದೆ ಇಲ್ಲದ ಬರಿತ ಅಂಚಿ ಪೂರ ಬೋಡ್ತನ ಮನ್ಪುಗ ಹೋಮ್ ಟೂರ್ ಯಾನು ಕನ್ನಡದ ಬ್ಲಾಗ್ ಮಂದೆ ಸೊ ರಿಪೀಟ್ ಪೊಕ್ಕಡದ ಆಯ್ತು ತುಲೆ ಓಕೆನಾ ಹೋಮ್ ಟೂರ್ ಮಲ್ದೆ ತುಲೆ ಓಕೆ ಇಂಚಿನ ಲಚ್ಚು ಬಾ ಕಂದ ಅಲ್ಲ ತಿಗಲ್ಲನೇ ಲೋಕಡುಲ್ಲ ಕಂದ ಬಾ ಕೈ ಕೊರು ಪಂತಿನ ಗೊತ್ತುಂಡು ಬಾ ಬರ್ಪು ಜಲ್ಗೆ ಏನು ಜಲ್ ಪಂತಿಗೆ ಎಸ್ ಫೈನಲಿ ಅಡ್ಡಿ ತಿನ್ಪುನಂಚಿನ ಪೊರ್ತು ವಾ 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 ಬೆಲ್ಲದಂದು ತುಲೆ ಲಚ್ಚು ಕಾತೊಂದುಲ್ಲ ತಿನ್ನಿಯರೆ ಅದೇ ಆಮ್ಕೊಬೋಡೆ ತಿನ್ನೆಗೆ ಫಸ್ಟ್ ಲಚ್ಚು ಬೋನಿ ತುಲೆ ತಿನ್ನೋಡು ಬಾಯ್ ಲೆಕ್ಕಾರ್ದಿಂಚಿ ದೊಡ್ಡ ಬೋಡು ಕೇನೊಂದು ಇತ್ತಲು ಅಂಚೈತೆ ಅಮ್ಮನೆಲ್ಲ ಬೈಜೇರಿ ಎಂದ ಗಂಟೆ ಕರಿಂಡು ಬಟ್ರೆ ಪೋಯಿನಾತ ಇತ್ತೆ ಊರುದುಂ ಪೋದು 7 ಗಂಟೆ ಪೋದು ಗುಲ್ದೇರು ನಮ್ಮ ಸೊ ಪೋಂದುಲ್ಲ ಇಂಕಲೆ ರೈಲ್ದ ಬಟ್ಟೆ ಮುಟ್ಟ ಮಾತ್ರ ಅಡೆ ಪೋಪುಜ ರೈಲ್ದ ಬಟ್ಟೆ ಮುಟ್ಟ ಪೋಪಾತೆ ಬಡ್ಸ ಒಂಚೂರು ಉಂಟುದುಂಡು
ಅಂಚ ಅದು ಪೋಂದುಲ್ಲ ಇಬ್ಬು ಮೂಲು ನಾಗರಾವು ಅತ್ತತ್ತವು ಕೊಕ್ಕರೆ ನಾನು ಹುಚ್ಚು ಎಡ್ಡೆನ ಹುಚ್ಚು ನೆಂತೆವರು ಕಂಡ ಇಂಚ ಕ್ಲೀನ್ ಆತಂತ ತೋಪ ಬೆಂದ್ಲೆ ತುಲಿ ಕಂಡದತ್ತದೇರು ಭಾರಿ ಶೋಕುಡು ಕ್ಲೀನ್ ಆತಂಡು ನೆಟ್ಟೆ ಬರಿಯರ ಒಂದು ಇಜ್ಜಾಂಡು ಪಂತಿಡು ಈತೆ ಫುಲ್ ಕ್ಲೀನ್ ಆತಂಡು ಮುರಣಿ ಕಂಡ ದಪ್ಪನಾಗ ಮುಗ್ಗುಡು ಮೀನು ಪುರ ತಿಕ್ಕದನ ಮಸ್ತ್ ಜನಕ್ಕೆ ಮುಗ್ಗುಡು ಮೀನು ಪುರ ಎತ್ತನಿಗೆ ಆ ಕಂಡ ದಪ್ಪನ ನೆಟ್ಟು ಮುಗ್ಗುಡು ಮೀನು ಪುರ ಭಾಗ ಅದು ಇತ್ತಂಡು ರಾಹುಲ್ಗೆ ತಿಕ್ಕದನ ಮುಗ್ಗುಡು ಮೀನು ತುಲೆ ಎಂಚ ಉಂಡುದಲೆ ಕಂಡ ಸೊ ಇಂಕ್ಲಾಡೆ ಪೋಂದುಲ್ಲ ಅಮ್ಮ ತಿಕ್ಕೊರೆದು ಅಮ್ಮ ತಿಕ್ಕನ ಮೆಲ್ಲ ಬಲನ ಪಾಸ್ ಮಾಡ್ಪುಗ ಎಂಕ್ಲು ಇಲ್ಲಲ್ಲಿ ಪಾಡ್ ನಂಗಿಡೆ ಬೈದ ನಮ್ಮ ಊರ್ದೆ ಆಯ್ತಾ ತೊಂದರೆ ಹೆಚ್ಚಿಂದು ಜನ ಇತ್ತನ್ನೇ ಡಬ್ ಜಾತಿ ಅಲ್ಪ ಒಂಜಿ ಬನ ಉಂಡತೆ ಅವಳು ಆಗ ಬಂದ ಸೊ ವಿಡಿಯೋ ಮನ್ಪುಜಾನ ದೈವಾರಾಧನದ ಪ್ಲೇಸ್ ಅದ ಅಂಚಾದ ಮನ್ಪುಜಿ ಸಾರಿ ಅವಳೆ ನಾಗಬನ ಅಲ್ಪ ಜನ ಉಳ್ಳೇರು ಬಾಲೆಗೆ ತಿನ್ಪಾರೆ ಅಪಾಯಿಂಟ್ಮೆಂಟ್ ಮಾಡ್ತೇನೆ ಅಂಕಲ್ ಚುಬ್ಬ್ಯಕ್ಕನಿಲ್ಲಾಗ ಬತ್ತ ಅಂದ ಚುಬ್ಬ್ಯಕ್ಕನ ಅಕ್ಕ ತುಳಸೆಕ್ಕ ಅರ್ನಾಂಡ ಜಾಸ್ತಿ ಪರಿಚಯ ಉಂಡಿ ಚುಬ್ಬ್ಯಕ್ಕನ ಒಂದ್ಲೆ ಚುಬ್ಬ್ಯಕ್ಕ ಅಂತ ಹೋಜವೆ ದೇ ಚುಬ್ಬ್ಯಕ್ಕನ ಅಮ್ಮ ದೇ ಚುಬ್ಬ್ಯಕ್ಕ ಒಲ್ಲೇರು ತೋಜಿಲೆ ಇಚ್ಚಿ ತೂಲೆ ಹಾಯನ್ಪುಲೆ ಸಮಯಣ್ಣ ವ್ಲಾಗ್ಡ್ ಬರಂದೆ ಫುಲ್ ಚೇಂಜ್ ಆತೇರು ಇತ್ತೆ ಪೊಣ್ಣು ಪೊದ್ದು ಗೃಹಿಣಿ ಆತೇರು ಕಾಪಿ ದಿಯೊಂದು ಕಾಪಿ ಮುರಣಿದ ಇಂಚಿನ ಸಾಲದ ಪ್ರ್ಯಾಂಕ್ ಮಲ್ತೆ ತಂಬೇರೆ ಸಾಲದ ಪ್ರ್ಯಾಂಕ್ ಉಚ್ಚು ನಾವು ಓಡಿನಾರು ಪುರಂಬೇರೆ ದೇವಲು ಉಚ್ಚು ಬೇರೆ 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 ಪರಮೇಶ್ವರ ಸದಾಶಿವ ಈಶ್ವರ ಇಲ್ಲೂ ಒಂಜಿಕರ ಮಂತಿ ಇತ್ತೇರಿ ಬಿರೋ ಮೂಲು ಹೊತ್ತಿ ತಿನ್ನೋದಿಲ್ಲೇರು ದೇ ದೊಡ್ಡ ಆರೋಲೆ ರಂಬಾಡೆ ಬೇರೆ ಎಂತಾರ ಬೇರೆ ಪಾತೇನೆ ಟೇಬಲ್ ಎಂತ ಮಾಡುದ ಹೆಂಚಿನ ಪುಣೆ ಅಂದ್ ಅಂಬಡೆ ದೊಡ್ಡ ಆರೆಂಗ್ ನೆರ್ಪುಜೇರು ಈರ್ದೈತೆ ನೆರ್ಪುನೆ ಇರುಚಿನೇ ನಮ್ಮ ನೆರ್ಪುನೆ ಬೇರೆ ನಂಬಡೆ ದೊಡ್ಡ ನನ್ಪುನೆಕ್ ಅಯ್ಯೋ ದೇವ ಒಂಜಿ ಅಂಬಡೆದ ಕತೆ ಪೊಯ್ ಪೊಯ್ ದೇ ಅಪ್ಯಕ್ಕನ ಮಗಲು ಉಲ್ಲೇರು ಮೂಲು ಫ್ರಾಂಕ್ ಐನರು ಬೇರೆ ಅಪ್ಯಕ್ಕನ ಮಗಲೆ ಕರ್ದಿಂಚಿ ವಿಡಿಯೋ ಅಂತದ ಇತ್ತದೈತೇನ ಹೂವಕ್ಕನ ಮಗಲತ್ತು ಅಪ್ಯಕ್ಕನ ಮಗಲೆ ಆಂಡಿ ಇಲ್ಲಾಗ ಪೋಂದುಲ್ಲ ನಾಗರ ಪಂಚಮಿ 10 ಗಂಟೆಗೆ ಮುಗಿದ ಎಸ್ ಇನ್ನಿತ ಬ್ಲಾಗ್ ಐತೆ ಇಷ್ಟ ಆದಿತ್ತು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಅಂತಿದ್ದೀನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ವಿಜಯ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮತ್ತು ಸಪೋರ್ಟ್ ಮಾಡಬೇಕು ಅನ್ನೋದು ಹೇಳಿದ ವ್ಲಾಗ್ ಇರ್ತೀಗ ಚಟಪ ಬೈ ಟೇಕ್ ಕೇರ್ ನಮ್ಮ ಮುಂದೆ